ಪಂತಿ ಪೆರಣ ನೀಟ್ ಅದು ಕ್ಲೀನ್ ಅದು ಪೋಡು. ಇರಿಂಚಿನ ಪೆರೆ ಪುನಿಯೆ ಇರಗೆ ಯಾನ್ ಪಂದು ಕೊರಡು. ಒಂಜಿ ಪೆದ್ದು ನಾಲ್, ನಾಲ್ ಪೆದ್ದು ನಾಲೆ ಪಂಡ ದೊರಿಯಲಿಗೆ. ಈ ಒಂತೆ ದಿನ ವ್ಲಾಗ್ ಬತ್ತಿಜಿಂದ ಮುಕ್ಲಿಗೆ ದಾದನ ಆತಂಡು ಅಂಚ ವ್ಲಾಗ್ ಬರ್ಪುಜೇರು ಅಂಚ ಇಂಚ ಪೂರ ಪನಿಯರ ಅಣ್ಣು ಮಾರು. ಓಟಿಗೆ ಅವು ಕೊರ್ಲಿಂಚಿ. ಓಕೆ ನಾಂದಿ. ಕರೆಕ್ಟ್ ಅಬ್ಲಾ? ಹಾಯ್ ಮಾತ್ರೆಗಳೇ, ನಮಸ್ತೆ. ಡೈಲಿ ಲೈಫ್ ವ್ಲಾಗ್ ಅಂತಂದ್ರಲೆ ಮಸ್ತ್ ದಿನ ಆಯ್ತು ತೋಟಕ್ಕೆ ಬೈದೆ. ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರದೆ ಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋ ತುಲ್ಲೆ. ಅಂಚನೆ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪುಲೆ. ಬಲೆ ನಿಂತ ವ್ಲಾಗ್ ಶುರು ಮನ್ಪುಗ. ಎಸ್, ನಾನು ವ್ಲಾಗ್ ಸ್ಟಾರ್ಟ್ ನಂಗೆ ಪ್ರತಿ ಸಲ ಪನ್ಪೆಂಗ್ಲೆ ಇಲ್ಲಲೆ ಅಮ್ಮ ಮನ್ಪುನಂಚಿನ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಅಂಡ್ ಶಾಂಪೂ ಉಂಡು. ಉಂದು ಡ್ಯಾಂಡ್ರಫ್ ಅದು ಪಡ್, long hair, thick hair, black hair, shiny hair, hair fall ಮಾತೆಗ್ಲ help ಆಪುಂಡು. ಸೊ ನಿಕ್ಲೆಗ್ಲ ಬೋರ್ಡ್ ನಿತ್ನ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು. ವಾಟ್ಸಪ್ ಹಾಯ್ ಬಂದು ಮೆಸೇಜ್ ಪಾಡ್ಲೆ, ನಿಕ್ಲೆ ಪೂರ ಡೀಟೇಲ್ಸ್ ಬರ್ಪುಂಡು, ಓಕೆನಾ? ಬಲೆ ಇಂತ ವ್ಲಾಗ್ ಶುರು ಮನ್ಪು. ಗಣೇಶರು ಫುಲ್ ಬ್ಯುಸಿ. ಕಂಡನಿ ಬಕ್ಕ ವಿಶೇಷ. ಆ ಓ ಮಸ್ತ್ ದಿನ ಆಯ್ಜ ಪಾತೆರ, ಒಂಚೂರು ಪಾತೆರ. ಹ್ಮ್ ಏಪ ಮುರಾನಿ ಅವು ಏತು ಸಮಯ ಅಂಡು ಗೈಸ್. ಒಂಚೂರು ಪಂತಿ ಮಲ್ತೊಂದು ಬೈಜಿ, ನನ್ನ ಹಂಡನೆಗು ಕೋಪ ಆರ್ಪುಂಡು. ಬಾಬಾಯ್ ಬೇತಂಜಿ ನಾಯಿ. ಏ ಮೆಲ್ಲ ಹಾಕೋಚಿ, ಮೋಕ್ಯದ ಬೆಟ್ಟು ಅದೇ. ಬಾಲೆ. ಬಾಲೆ ಇರ್ನ ಬಾಲೆ ತೋ ಫಸ್ಟ್ the. ಇರ್ನ ಬಾಲೆ ಸಾಯ್ತು ಅಂಚ ನೋಡಿ ಕೊಡ್ಕಡಿ. ಅಂಚತ್ತಿ ಈರ್ ಸಾಂಕಿನವತ, ಈರ್ ಸಾಂಕಿನವತ ಇಕ್ಕ ಬನ್ನಿ. ಈರ್ ಸಾಂಕಿನ ಬಾಲೆ ಅಂಡ ಸರಿ ಅಂಡ ಅತ್ತ ಬೇ ಮಂಜ ನಮ್ಮೆ ಮಂಜ ಅನ್ನ ಬೇ. ಆ ಓ ಮಂಜ ನಬೆ I ಪಂತಿ ತಿಂಪಿ ಮಂಗಿ ಪಂತಿ ತಿಂಪುನಿ. ಎತ್ತಗೋಡು ಬೇ ಈದಿಂದ. ಅಂದು ಬೇ ಬೇ ಓ ಮಂಜ. ಸನಿ ಬಿಜಿ ಸನಿ ಬಿಜಿ ಬರ್. ಕಣ್ಣನಿ ಬಾಲೆಗ್ ರಡ್ಡು ದಿನ ರಡ್ಡು ವರ್ಷ ಆಪುಂಡು, ಖುಷಿ ಆಪುಜಾ? 2 ವರ್ಷ, 2 ವರ್ಷ. ರಡ್ಡು ದಿನ 2 ವರ್ಷ ಆಪುಂಡು ಒಂದು. ಆ ಇನಿ ಶಾಪಿಂಗ್ ಪೋಂದುಲ್ಲ ಗೈಸ್, ಬಾಲೆದ ಬರ್ತ್ಡೇ ಒಂಜಿ ರಡ್ಡು ಡ್ರೆಸ್ ತೆಪ್ಪು. ನಾನು ಎಂಕ್ಲೆ ಗತ್ತಲ್ಲ ಈಗ ಆಯ್ತಾ ಬ್ಲಾಗ್ ಮಲ್ಪೇನು. ನಿಕ್ಕಿಜ್ಜಿ ಸುರುಕೆ ಅಂತೆ. ತೂಲೆ ಫಸ್ಟಿಗೆ ಪನೊಂದುಲ್ಲೆರ್ ಇಂಚಿ ಮುರಾನಿ ಕೇಂಜಾರೆ ಬೋಡ ಅಂದ್ ಯಾನೆತ ಬೊರ್ಚಿ ಬನ್ನಿ, ಯಾನೆತ ಬೊರ್ಚಿ ಬನ್ನಿ, ಯಾನೆತ ಐನ್ ಪನೋಡಿರು ಇತ್ತೆ ಇರು ಪನೊಂದುಲ್ಲೆರ್ ಇಕ್ಕಿಜ್ಜಿ ಸುರುಕೆ ಅಂದ್ ಪನ್ನಂಗನೆ ಪೊಡಿ ಯಾನು ಬೆರಡ ಸಿರಸ್ಕೇನೊಂದು ಎಪ್ಪೆ ಪಂಡದು ಯಾನ್ ಏಪಗೆಂದೇರಿಡ ಏ ಈರ್ ಎನ್ನ ಬರ್ಡೇಗೆ ತೆತ್ತು ವರ್ನಂಡ್. എന്നോട് ಇದೆ ಸ್ವಲ್ಪನಾ. ಬೊಕ ಆತ ಸೋಕು ಗ್ರ್ಯಾಂಡ್ ಮಲ್ದೆ ಮಾರಿ ಇನ್ನು ಬರ್ತಿರೇನು ಈರೆ ಗೊತ್ತಿಜಲ್ ನಾಕ ಸರ್ಪ್ರೈಸ್ ಅದು ಏರ್ಲ ತೂದಿಜ್ಜಿನ ತೂವೊಂದು ಒಲೆ ಗೈಸ್ ಐನ್ ಬ್ಲಾಗ್ನ್ ಅತೆ. ಹ್ಮ್. ಒಂಜಿಗೆ ಬಿಯರ್. ಒಂಜಿ ಗೇಸ್ ಬಿಯರ್. ಒಂಜೇ ದಿನ ಖಾಲಿ. ಒಂಜೇ ದಿನ ಖಾಲಿ. ಇಂಚ ಪೂರ ಕತೆ. ಬಕ ವಿಶೇಷ ಅಂಡಾನಿ ಸೌಖ್ಯನಾ? ಓಲಲ್ಲಿ ಮಗಲು ಆಲೆಗ್ ಇಡೆ ಬತ್ತಿ ಕಾಲು ದೊಡ್ಡನ ಉಂತಿಯರ ಎರಡು ಪೂಜಾಲು ಮಾಮೀನ್ ಪೋಪುನುಂಡು ಚಪ್ಪಲು ಪಾಡ್ನೆ ಕೈ ಬತ್ತನೆ ಪೋಯಿನಿ ಸೊ ಇಂಕ. ಹಾ ಯಾನ ಬಕ ಅತ್ತಿ ಇದೊಂದು ಪಂತಿ ಬೇರೆ ಪುನ ಸ್ಟೈಲಾ ಒಂದು ದಾತ ಒಂದು ದಾಯ್ತ ಒಂದು ಪಂತಿ ಬೇರೆ ನೀಟ್ ಅದು ಕ್ಲೀನ್ ಅದು ಪೋಡು. ಇರಿಂಚಿನ ಬೇರೆ ಪುನಿಯೆ ಇರಗೆ ಯಾನ್ ಪಂದು ಕೊರಡು. ಒಂಜಿ ಪೆದ್ದು ನಾಲ್, ನಾಲ್ ಪೆದ್ದು ನಾಲೆ ಪಂಡ ದೊರಿಯಲಿಗೆ ಅಂಚನೆ. ಇರ್ನನೇ ಯಾನ್ ಕಲ್ತೊಂದು ಬೊಕ ಇಂಜ ಈರೆಂಚ ಬೆರಪರಂಚನದ ಯಾನೆಟ ಬೆರತೆ ತುಲೆ ಮೆರೆಂಚ ಪೆರೆ ಪೆರೆ ಯಾನ್ ಲಂಚನೆ ಬೆರೆ ಪುಂತುಲೆ ನೆದ್ದು ಐಡ್ದೊಂದು ಕ್ಲೀನ್ ಇಜ್ಜ ಗೈಸ್. ನೂಲೆ ಅವಲ್ ತೊಲೆ ಐಡ್ದೊಂದು ಕ್ಲೀನ್ ಉಂಡು. ಯಾನು ಚೂರಂಡಲ ಓಕೆ ಅದೇ. ನೀನು ಏ ಪುಗಾರು. ಎನ್ನ ಯಾನೇ ಪುಗಾರೋಡು ಎನ್ನಾಂಡು ಯಾನ್ ಈತ ಪೆರೆ ಪೊಯ್ಜರಿ ಇಂದ ಅಲ್ಪ ಒಂತೆ ಪೆರತ್ತೆ ಇಂದ ಮೂಲ ಒಂತೆ ಪೆರತ್ತೆ ಯಾವ್ಜ ಕೈಸ್ತೂಲಿ ಅಲ್ಪಲುಂಡು ಮುಲ್ಪಲುಂಡು ಇನ್ನ ಕಂಡನೆ ಬಚ್ಚಿಂಡಿಯ ಪಾಪಯ್ಯ. ಇನಿ ಆಕ್ಚುಲಿ ಬಜ್ಜೆ ಪೆರೆ ತಿತ್ತೇರು ಇಂದೆ ತೂಲಿ ನಾನಲ್ಲ ನೆತ್ತೆ ದೆಪ್ಪೊಳತೇನೆ. ಕೋಲಿತ್ತೆ ಗೋಲ್ಪೊಡ್ತೀನಿ. ಮುಂದು ಮೂಲುಂಡು. ದೆತ್ತದಿಲ್ಲ. ಇಜ್ಜಾತ ಐಟದ ಮಾತ್ರ ಅದು ದೆತ್ತೀನಿ ನಾನು ಸೋಮವಾರ ಅಂಡಲ ಬೂರ್ದು ನೆಟ್ಟೆ ಈ ತೋಟದ ದೆತ್ತಿಜೇರು ಆಪೆದ ತೋಟದ ಪೂರ ಬಜ್ಜೆ ದೆತ್ತಿದೇರು. ಆಪೆದ ತೋಟ ಕ್ಲೀನ್ ಆತನ. ಅಂದಪ್ಪ ಶ ಶ ಯಾಕಡೆ ಬತ್ತೀಜ ಬಜ್ಜೆ ಬಿಜ್ಜಾರೆ ಬೆಜ್ಜಾರೆ ತುಂಬೇರೆ. ಮದ್ಮಕ ಚೇ ಚ ನಾಲಂಟತ್ತು ಮೂಜಾರಂಟ ಪಡ ಚೆತ್ತದನೆ ಆತೆ. ಹಾ ಮಾಲ್ನ ಮಲ ಹತ್ತಿರ ಚೀರು. ಹಾ ಬಚ್ಚಿನ್ ಗೈಸ್, ಫುಲ್ ಗಚ್ ಬಚ್ಚಿನ್. ಓಕೆ ನನ್ನ ಆ ಮಸ್ತ್ ಜನ ಬರ್ತದೆ ಎನ್ನ ಕಮೆಂಟೆಡ್ ಕಮೆಂಟ್ ಪಾಡೊಂದುಲ್ಲಾರು ದಾದ ಪನ್ನಾಗ ಇತ್ತೆ ಒಲ್ಲೇರು ಜೀವಿತ ಒಂಥರ ಎಂಚ ಗೊತ್ತುಂಡೆ, ಒಂಥರ ನೆಗೆಟಿವ್ ಟೈಪ್ ಕಿಂಡಲ್ ಮಂತಿ ಲೆಕ್ಕ ಕೆಲವುದಕ್ಲು ಪೂರ ಕಮೆಂಟ್ ಪಾಡೊಂದುಲ್ಲೇರು. ಮೋಸ್ಟ್ಲಿ ಆಲ್ನ ಜೀವಿತಲ ದೂರ ತಿನಿ ಅಂಚ ಪೂರ ನೆನೆತೊಂದು ಪೂರ ಪಾಡೊಂದುಲ್ಲಾರು. ಸೊ ಒಂಜಿ ವಿಷಯ ಪನ್ಪ್ಯಾನ್, ಆರ್ ಅರ್ನ ವರ್ಕ್ಡ್ ಬಿಸಿ ಇಲ್ಲರಿ, ಯಾನ್ ಎನ್ನ ವರ್ಕ್ಡ್ ಬಿಸಿ ಇಲ್ಲ, ಓಕೆನಾ? ಇತ್ತೆ ನಿಕಲ್ ತೂವೊಂದುಪ್ಪಾರು ದಿನೋಲ ಹೋಸ್ಟ್ ಅವನು ಪೂರ ಎಪ್ಪುನ ಗುಂಡತೆ ಬರಿಯರಗ ಆಪುಜರಗಲ ಐಕ್ ನಿಕಲ್ ಇತ್ತಿನ ಪೂರ ಕತೆ ಕಟ್ಟೊಂದು ಕೆಲವುದಕ್ಲು ಪೂರ ತೂವೊಡು ತೆಲ್ತೊಂದು ಪೂರ ಒಂಥರ ಕಿಂಡಲ್ ಮಂತಿಲಕ ಪೂರ ಕಮೆಂಟ್ ಪಾಡೊಂದುಲ್ಲಾರು. ಸೊ ಎಗೈನ್ ಪನೊಂದುಲ್ಲ, ಎಂಕ ದುಂಬೆಂಚೆತ್ತನ ಅಂಚನೆ ಉಲ್ಲ ಬೋಡ್ತುನ ಅರಡಲೆ ಕೇಂಡೊಲ್ಲಿ ಅವ ನಿಕ್ಲೆಗ್ ಆತ್ ಇಂಚಿ ಕ್ಯೂರಿಯಾಸಿಟಿ ಅದ ನಿಕ್ಲೆಗ್ ಪೂರ ಮಾತಾಡ್ಲಂತ ಪನಪುಂಜಿ ರಡ್ಡ್ ಮೂಜಿ ಜನಕ್ ಇಂಚಿ ಕ್ಯೂರಿಯಾಸಿಟಿ ಗೊತ್ತುಂಡೆ ಓಲ್ಲೇರಿತ್ತೆ ನಿಕ್ಲೆನ ಜೀವಿತಾಗೆ ಕಮೆಂಟ್ ಅಂಚಿನ ಪೂರ ಕತೆ. ಒಂಜಿ ಒಂತೆ ದಿನ ವ್ಲಾಗ್ ಬತ್ತಿಜಿಂದ ಮುಕ್ಲೆಗ್ ದಾದನ ಆತಂಡು ಅಂಚ ವ್ಲಾಗ್ ಬರ್ಪುಜೇರು ಅಂಚ ಇಂಚ ಪೂರ ಪನಿಯರ ಮಾರ್ ಒಂಜೆ ದಾದ ಗೊತ್ತುಂಡೆ. ಯಾನ್ ಇಂಚ ಒಂಜಿ ವ್ಲಾಗ್ ಬಾರ್ದುಂಡ ಎಡ್ಡೆ ಕಂಟೆಂಟ್ ಆತುಜಿಂಡಲ ಎಂಕ್ಲ ಜೀವಿತಗಳ ಆಪುಜಿ ಇಂಚ ಬಾರ್ದುಂಡ ಎಡ್ಡೆ ಒಂಜಿ ಕಂಟೆಂಟ್ ಆತುಜಿಂಡಲ. ಸೊ ಐಕ್ ಅಂಚ ಪೂರ ದಾಲೆಜ್ಜಿ ಗೈಸ್. ಆರನ್ನ ವರ್ಕಡ್ ಬಿಸಿ ಇಲ್ಲೇರಿ, ಯಾನ್ ಎನ್ನ ವರ್ಕಡ್ ಬಿಸಿ ಇಲ್ಲ, ಟೈಮ್ಲ ತಿಕ್ಕುಜಿ. ಬೊಕ್ಕ ಏನ ಪನ್ನಾಗ ಬತ್ತಂಡ ಇಲ್ಲ ಅಲ್ಲಿ ಮುರಾಣಿಯವರ ಬತ್ತಿತ್ತೀರಿ ಅನ್ನ ಇನ್ನ ವ್ಲಾಗ್ ಮಲ್ತಿಜ್ಜಿ. ಏ ಪಪ್ಪ ಅರೆ ಅರ್ನ ಫ್ರೆಂಡ್ ಏರೆಗ ಆಯಿಲ್ ಬೋರ್ಡ್ ಪಂಡಿತ್ತೇರು. ಸೊ ಅರೆಗ್ ಇಮಿಡಿಯೇಟ್ ಅದು ಬೋರ್ಡ್ ಇತ್ತು ಪಂದ್ ಒಂಜಿ ದಿನ ಹೋಸ್ಟೇಜ್ ಪಂಡದು ಬತ್ತದಿತ್ತೇರು. ಬೊಲ್ಪು ಪೋಯಿನ ಬೊಲ್ಪು ಬತ್ತಿನಾರ ಬಯ್ಯ ಪೋತೀನಿ. ಬೊಕ್ಕ ಏಪ ಗೊತ್ತುಂಡೆ ಆ ನೇಲ್ ಆಟದ ಮುರ ಪಾರ್ದಿತ್ತೆರ ತಾಪ. ಸೊ ಅಪಗ ಬತ್ತದು ಪೋಯಿನ ಅವು ವ್ಲಾಗ್ ಮನ್ಪರೆ ಟೈಮ್ ತಿಕ್ಕಿಜಿ ಗೈಸ್. ಅಂಚಾದ ಜನ ವ್ಲಾಗ್ ಪಂದ್ ಪಾರ್ದ್ವೆ ಕೆಲದಕ್ಲೆ ಮೋನೆಗೆ ಹಾಕ್ಲಕ್ ಆತು ಅಂಚ ಕತೆ. ಸೊ ಕೆಲವು ಐಟ್ಲ ಕತೆ ಕಟ್ಟೊಂದಿತ್ತೇರಿ ಇಂಜ ಮಂಡ ಆನಿ ಇಂಚಿನ ಕೇಸ್ತ ವಿಷಯ ಎತ್ತನತ. ಸೊ ಅಪಗ ಕೇಸ್ತ ವಿಷಯ ದೂರ ಆತೀನಿ ಅಂಚೆ ಇಂಚ ಪುಂಡ ಅಂಚೆ ಪೂರ ದಾಲೇಜಿ ಗೈಸ್. ಎಂಕ್ಲು ದುಂಬೆಂಚೊಲ್ಲನ ಅಂಚನೆ ಉಲ್ಲ. ಸೊ ಹೈಟ್ ದಾಲ ಚಿಂಜಸ್ ಆಯರ ಗಿಜ್ಜಿ, ಓಕೆನಾ? ಬೊಕ ಕೆಲವುದಕ್ಲು ಬತ್ತದ ವಾಟ್ಸಪ್ ಮೆಸೇಜ್ ಪಾಡ್ನಿ ದಾನೆ ನಿಕ್ಲಿತ್ತೆ ಸುದ್ದಿಜ್ಜಿ ನಿಕಲ್ನ ಲಾಗ್ ಇಜ್ಜಿ ದಾನೆ ಪಂಡತೆ ನನ ಪಿರ ಪಿರ ಪನ್ಪುನ ಬೊರ್ಚಿಂದು ಎನ್ನುವೆ. ಆರನ್ನ ವರ್ಕ್ಡ್ ಬಿಸಿ ಇಲ್ಲೇರು, ಯಾನ್ ಎನ್ನ ವರ್ಕ್ಡ್ ಬಿಸಿ ಇಲ್ಲ, ಆತೆ ವಿಷಯ. ಓ ಆಂಡ ಬತ್ತೆ. ಓಕೆ ಗೈಸ್, ನಾನು ಬೊಕ್ಕ ಬಾಲೆಗೆ ಡ್ರೆಸ್ ತೊಂದ್ರೆ ಪಾರಗುಂಡು ಗೊತ್ತಿಜಿ ಓಡೆಗ್ ನಮ್ಮ ಫ್ರೆಂಡ್ಸ್ ಮನಗುಲ್ಲೇರು ಓಡೆಗ್ ಪೋಪ ತುಕ್ಕೆ ಪನ್ಪೆನಿಗ್ಲೆಗ್. ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮಾಡ್ತಾ. ಬಾಯ್, ಬಲ್ಲೆ ಟಾಟಾ ಪೋಯಿ ಬಲ್ಲೆ. ಕಾರ್ಡ್ ಪೋಪುನ ಹತ್ತು ಮಗ ಬಲ್ಲ ಕಾರ್ಡ್ ಹತ್ತು ಬೈಕ್ ಬಲೆ ಬೈಕ್ ಪೋಯಿ ಬಲೆ ಬಲೆ ಮಾ ಬಲೆ ಬೈಕ್ ಕುಲ್ಗ ಬಲೆ ಬೈಕ್ ಬಲೆ ಗಾಡಿ ಕುಡ್ಲಗ ಬಲೆ. ಓ ಓ ಉಂದು ಅವ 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 ಪಪ್ಪನವ ಅಮ್ಮನವ. ಅಡ್ಡ ತೆಪ್ಪುಲಿರಿ ಅಡ್ಡ ತೆಪ್ಪುಲಿರಿ. ಲಚ್ಚು ಓಯ್. ಓಕೆ ನಾನಿ. ಕರೆಕ್ಟ್ ಅಪ್ನಾ? ಪರ್ಫೆಕ್ಟ್. ಅಲ್ಲ ಉಂಟುಲೆಗೆ. ಕಲರ್. ನೆಮಲು ಓಯ್. ಓಟಿಗವು ಕೊರ್ಲಿಂಚಿ ಬೋಡ್ಚಿ ಬಿಡು. ಬೊಚ್ಚಿ ಮಗವು. ನಮ್ಮ ಅಮ್ಮ ಉಂಡು, ಅಮ್ಮ ಉಂಡು, ಅಮ್ಮ ಉಂಡು. ಅಲ್ಲಿ ಇಜ್ಜಿ. వెళ్ళు బాబా నెములు. పోయి బర్తగా పోయి. అట్ట తెప్పరావు చెవు కరెక్ట్ తెప్పునా చెప్పాలి తిడుతుండ్రు. ಅಡಿಮೇಲೆ ಅಂತ ಅಡಿಯಲ್ಲ. बच्चों का बच्चा.